ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲವು ಕುಡಂಜಿ ವಿಡಿಯೋಗೂ ನಿಕ್ಲೇನ ಮಾತೆರೆಲ್ಲ ಮೋಕೆಡ್ ಆತ್ಮೀಯ ವಾಯನಂಚಿತ್ನ ಸ್ವಾಗತ ಮಲ್ತೊಂದುಲ್ಲ ಇನಿ ಅಂಕುಲು ಇಸ್ರೇಲ್ 17ನೇ ವರ್ಷದ ಸಾರ್ವಜನಿಕ ಗಣೇಶೋತ್ಸವ ನಡತಂದು ಆ ಸಂದರ್ಭಡು ಇಸ್ರೇಲ್ ವಾರೀತಿ ಬೇಲೆ ಮಲ್ತೊಂದು ದೇವೇರ್ನ ಸೇವೆನ ಮಲ್ತೊಂದು ಗಣಪತಿನ ಪೂಜೆನ ಮಲ್ತಂಡು ಅಂಚನೆ ಏತ್ ಗರ್ದಿಡು ಮಲ್ತಂಡು ದಯಪಂಡ ಈ ಸರಿ 1,000 ಮೊಟ್ಟ ಜನ ಬತ್ತಿತ್ತಾರೆ. ಸೊ ಅಂಚಾದ ಐತ ವಿಡಿಯೋನ ನಿಕ್ಲೆಗ ಅಪ್ಲೋಡ್ ಮಲ್ತದ ನಿಕ್ಲೆಗ ಎಂಕುಲು ಇಸ್ರೇಲ್ ಗಣಪತಿ ದೇವರನ್ನ ಎಂಚ ಸೇವೆನ ಮಲ್ಪ ವಾರೀತಿದ ಗೊಬ್ಬುಲೇನು ಮಲ್ಪ ಅಂಚನೆ ವಾರೀತಿದ ಕಾರ್ಯಕ್ರಮ ಮಲ್ಪ ಪನ್ಪಣೆಯನ್ನು ತೆರಿಪವನ ಪ್ರಯತ್ನ ಒಂಜಿ ಕಿನ್ಯ ಪ್ರಯತ್ನ ಎಂಕ್ಲು ಮಲ್ಪ ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜಾರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಿದೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಅಂಚನೆ ಶುರು ಮಲ್ಪಗ ಇನಿತ ವಿಡಿಯೋನು. ಎಲ್ಲರಿಗೂ ಬೆಳಗಿನ ಶುಭ ಮುಂಜಾನೆ. ನೋಡಿ ಇಲ್ಲೆಲ್ಲ ಕೆಲಸ ಆಗ್ತಾ ಉಂಟು, ದೇವರ ಮಂಟಪದ್ದು ಕೆಲಸ ಎಲ್ಲ ಆಲ್ಮೋಸ್ಟ್ ಆಗಿದೆ. ಅದೇ ರೀತಿ ಇಲ್ಲಿ ಸಹ ಕೆಲಸ ಸ್ಟೇಜಿದ್ದು ಕೆಲಸ ಆಗ್ತಾ ಉಂಟು. ಸೊ ಕಂಪ್ಲೀಟ್ ಆಗಿಲ್ಲ. ಇಲ್ಲಿ ನಮ್ಮ ಅಧ್ಯಕ್ಷರಿದ್ದಾರೆ, ನಮಸ್ಕಾರ ರಾಜಣ್ಣ. ಅದೇ ರೀತಿ ಸಂದೀಪು, ದಿನಕರಣ್ಣ, ದಿನೇಶಣ್ಣ, ಸತೀಶಣ್ಣ ಎಲ್ಲ ಇದ್ದಾರೆ. ಕೆಲಸ ಆಗ್ತಾ ಉಂಟು. ತುಲೆ ಚೌತಿದ ಅಡಿಗೆ ಒಂದುಂಡು ಕುಕಿಂಗ್ ಮಲ್ತೊಂದುಲ್ಲೇರಿ ಚೌತಿದ ದಯಪಂಡ ಊರ್ಡು ನಮ್ಮ ಕ್ಯಾಂಟೀನ್ ಆರ್ಡರ್ ಕೊರಪ ಮೂಲ ಇಸ್ರೇಲ್ಡು ತುಲೆ ಎಂಕುಲೆ ಕುಕಿಂಗ್ ಮಲ್ತದು ಪೂರ ಒಟ್ಟು ಸೇರ್ದು ಅಡಿಗೆ ಮಲ್ತದು ಮಾತೆರೆಗ್ಲ ಸರ್ವೇರೆಗ್ಲ ಅನ್ನ ಪ್ರಸಾದನು ಕೊರ್ಪನಂಚಿತ ಪ್ರಯತ್ನನು ಮಲ್ಪ ಮಾತೆಲ್ಲ ಒಟ್ಟು ಸೇರ್ದು ಬೇಲೆ ಮಲ್ಪನಂಚಿತ ತುಲೆ ಮುಲ್ಪುರ ಈತು ಬಂಗ ಬರ್ಪ ದಯಪಂಡ ನಮ್ಮ ಊರ್ಡು ಪ್ರಯಾಣ ಅನ್ಪ ಪೂಜೆ ಐತಂದಾಂಡ ಕ್ಯಾಂಟಸ್ ಕೊರ್ಕ ಅಕ್ಲೆಗ್ ಆರ್ಡರ್ ಕೊರ್ಕ ಅಂದ ತುಲೆ ಮೂಲಿ ಎತ್ತು ದೇವೇರ್ನ ಒಂಜಿ ಸೇವೆ ಪಂಡದು ಮಾತೆಲ್ಲ ಒಟ್ಟು ಸೇರಿದು ಪ್ರಸಾದನು ಅನ್ನ ಪ್ರಸಾದನು ತಯಾರು ಮಲ್ತದು ಚೌತಿದ ಪರ್ಬೋನು ಗರ್ದಡು ಮಲ್ಪನ ಪ್ರಯತ್ನ ಮಾಡ್ತಾರೆ. ರೈಸ್ ಪುರ ಆವೊಂದುಂಟು, ಪಾಯಸಲ ಆವೊಂದುಂಟು, ನಮ್ಮನೆದ ತಿಂಡಿ ತಿನಸ್ಪುರ ಮಲ್ತೊಂದುಲ್ಲೇರೆ. ಸಾಂಬಾರ್ ಪುರ ರೆಡಿ ಆತಂದು, ಸಾಂಬಾರ್ ರೆಡಿ ಆತಂದು, ಸಾಂಬಾರ್ ರೆಡಿ ಆತಂದು ಇಪ್ಪವೇ ಪಾಯಸ ಎಲ್ಲ ರೆಡಿ ಆತಂದು. ಎಂಕ್ಲು ಈ ಸರಿ ಒಂಜಿ ಕಮ್ಮಿಡ್ ಒಂಜಿ ಎನ್ಮಣದು 1,000 ಜನತ ಆಟನೇ ಅಂದದು ಇಂಟು ಮಾಲ್ದ ಅಂಚ 1,000 ಜನತ ಆಟನೇ ಈ ಸಾರಿ ಎಂಟು ಮಲ್ತೊಂದಿಲ್ಲ. ತೂಡು ಎತ್ತು ಭಕ್ತೇರು ಬರ್ತೇರು ಪಂಡದು. ಲಕ್ಷ್ಮೀ ಬಾರಮ್ಮ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ನಿತ್ಸವು ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನೀಕುತ ಹೆಜ್ಜೆಯ ಹೆಜ್ಜೆಯ ಮೇಲೆ ಹೆಜ್ಜೆಯ ನೀಕುತ ಹೆಜ್ಜೆಗಳ ಧ್ವನಿಯ ಪೂಜೆಯ ಮೇಲೆಗೆ ಮಚ್ಚಿಗೆಯೊಳಗಿನ ಬೆಲೆಯಂತೆ ಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ನಮ್ಮಮ್ಮ ಸೌಭಾಗ್ಯದ ಲಕ್ಷ್ಮೀ ಬಾರಮ್ಮ ವೃಷ್ಟಿಯ ಕರೆಯುತ್ತ ಬಾರೆ ಮನಯ ಮನೆಯ ಸಿದ್ಧಿಯ ಬಾರೆ ವೃಷ್ಟಿಯ ಕರೆಯುತ್ತ ಲಕ್ಷ್ಮೀ ಬಾರಮ್ಮ. मुझे थोड़ा थैंक यू. ओके बिग क्लैप प्लीज डेनियल. ओके ಅತ್ತೆಯ ಭಗವದ್ ಭಕ್ತರೇ, ಕಾರ್ಯಕ್ರಮದ ಮುಂದುಂಬು ಈ ದೇವರ ಮಹಾಮಂಗಳವಾದ ಪೂಜೆ ಆದ ತಕ್ಷಣ ವೇದಿಕೆಡೆ ನನಾಥ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಂದುವರಿಸಿಕೊಂಡು ದೇಮಲ್ತ ಮಾತೆರ್ಲ ಭಗವದ್ ಗಣಪತಿ ದೇವರನ ಈ ಒಂಜಿ ಮಂಗಳಾರತಿ ಪೂಜೆ ಸೇವೆ ನಿಗಲ್ ಬತ್
ಹಾಗೆ ಜಯ ಮಂಗಳ ನಿತ್ಯ ಶುಭ ಮಂಗಳ ಜಯ ಮಂಗಳ ನಿತ್ಯ ಶುಭ ಮಂಗಳ ಶುಭ ಮಂಗಳ ನಿತ್ಯ ಜಯ ಮಂಗಳ ಮಂಗಳ ನಿತ್ಯ ಜಯ ಮಂಗಳ ಭೂಮಿಯ ದಾನವ ಬೇಡಿದಗೆ ಭೂಮಿಯ ದಾನವ ಬೇಡಿದಗೆ ಕ್ಷತ್ರಿಯರ ಗಿರಿದವಗೆ ಕ್ಷತ್ರಿಯರ ಗಿರಿದವಗೆ ರಾಮಚಂದ್ರರೆಂಬ ದಶರಥ ಸುತನಿಗೆ ರಾಮಚಂದ್ರರೆಂಬ ದಶರಥ ಸುತನಿಗೆ ಗೋಪಾಲ ಕೃಷ್ಣನಿಗೆ ಮಂಗಳ ಜಯ ಮಂಗಳ ನಿತ್ಯ ಶುಭ ಶುಭ ಮಂಗಳ ನಿತ್ಯ ಜಯ ಮಂಗಳ ನಿತ್ಯ ಜಯ ಮಂಗಳ ತಲೆ ನಿಂತಿಹ ಬೋಧನಿಗೆ ತಲೆ ನಿಂತಿಹ ಬೋಧನಿಗೆ ಸಮಯವೇರಿದ ನಿಗೆ ಸಮಯವೇರಿದ ನಿಗೆ ಪುರಂದರ ವಿಠಲಿಗೆ ಜಯ ಮಂಗಳ ನಿತ್ಯ ಶುಭ ಮಂಗಳ ಜಯ ಮಂಗಳ ನಿತ್ಯ ಶುಭ ಮಂಗಳ ಶುಭ ಮಂಗಳ ನಿತ್ಯ ಜಯ ಮಂಗಳ ನಿತ್ಯ ಜಯ ಮಂಗಳ ಸಾರಿಸಿದ ಉತ್ತಮಹಯವೇರಿದ ಕೈಕರಿಗೆ ರತ್ನಾಕರ್ ಪುತ್ರನ್ ದಯವಿಟ್ಟು ವೇದಿಕೆ ಹತ್ರ ಇದು ಗಣಪತಿ ಮಂಟಪ ಹತ್ರ ಬರಬೇಕು. ಹಾಗೆ ಜೊತೆಯಲ್ಲಿ लालभाई आप किधर है? गणपति मंडप का सामने आने का है बोला है लालूभाई और रत्नाकर पुत्रन नित्य शुभ मंगल जय मंगल सतीश वालीबॉल शुभ मंगल नित्य जय मंगल शुभ मंगल लालू भैया जय मंगल जय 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 मंगल वसंत शेट शुभ शुभ जय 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 मंगल शुभ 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 मंगल शुभ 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 मंगल जय मंगल नित्य शुभ मंगल जय मंगल नित्य शुभ मंगल शुभ मंगल नित्य जय मंगल शुभ मंगल नित्य जय मंगल जय मंगल नित्य शुभ मंगल गणपति बाप्पा मंगलमूर्ति गणपति बाप्पा ಅತ್ತಿತ್ತಗಲದಿ ಭಕ್ತರ ಮನೆಯೊಳು ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ಅತ್ತಿತ್ತಗಲದಿ ಭಕ್ತರ ಸೆಲೆಯೊಳು ನಿತ್ಯ ಮಹೋತ್ಸವ ನಿತ್ಯ ಸುಮಂಗಲ ಸತ್ಯ ತೋರುವ ಸಾಧು ಸಜ್ಜನರ ಚಿತ್ತಕ್ಕೆ ಹೊಳೆಯುವ ಪುತಾಳಿ ಗೊಂಬೆ
थैंक यू जोरदार ताली. तो शुरू करें. चप्पाले come on everybody. चप्पाले come on. तालियां जोरदार तालियां. तालियां जोरदार. वाह चप्पाले. गिली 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 बाटी दिल्ली बाटी के चल भरा के बनाएंगे हरी भरी अम्बी अम्बी की डाली मिलके झूले झुलाएंगे आर वाले पर लेके नार चले जरा Come on everybody. चप्पाले.
ಪುಣ್ಯದ ಮನ ಗಣಪನ ಮಹಿಮೆ ಪಂಪಲಿಸಿದ ಈ ಪದನ ಐತೆ ಹೆಂಗ್ ಚೌತಿ ಸಂಭ್ರಮ ಕಾರ್ಯಕ್ರಮ 17 ವರ್ಷ ಸಾರಥಿ ಪತ್ರ ನಚಿತ ರಾಜು ಬಂಗೇರ್ ಎಂಕೊಟ್ಟು ಅಂಚನೆ ಕಾರಂತ ರಾಧಿಪ ನಚಿತ ಗಂಗಾಧರ ಮಿತ್ರ ಮಕ್ಕಳು ಇವನಿ ಪದನ ಇತ್ತೆ ಬಿಡುಗಡೆ ಮಲ್ತೊಂದಿರ ಸಲ್ಮೇಲು ಅಪೋಸ್ ಹುಡುಗಿ ಪ್ರಪೋಸ್ ಮಾಡಿ ಲವ್ ಯು ಅಂದಾಳ ಗಿಚ್ಚ ಗಿಲಿ ಗಿಲಿ ಲೈಫ ಗಿಚ್ಚ ಗಿಲಿ ಗಿಲಿ